ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಹಾಯ್ ಮಾತೆರೆಗ್ಲ ಪುಲ್ಯ ಕಾಂಡದ ಸಲ್ಮೆಲು ಯಾನ್ ಕಾಣೆರ್ದಿಂಚಿದ ವಿಡಿಯೋ ಸುರುಮಲ್ದೆ ತುಕ ಇನಿತ ಒಂಜಿ ವಿಡಿಯೋ ಕಾಣೆರ್ದಿಂಚಿ ಸುರುಮಲ್ದೆ ಏತು ವಿಡಿಯೋ ಬರ್ಪುನಂದು ನಿಗನೊಟ್ಟಿಗೂ ಶೇರ್ ಮಲ್ಪೋಯಾನು ಅಂಚನೆ ಯಾನ್ ಕಾಂಡೆ ಲಕ್ಕದು ಬೇಲೆ ಸುರುಮಲ್ದೆ ಒಂಜೇಟ್ ತೊಂದೂರುಡು ನುಪ್ಪು ಸಾರಿ ಉಕ್ಕಾರುಡು ನುಪ್ಪು ತೊಂದೂರುಡು ಪುಂಡಿ ಬೇಯನ್ನುಂಡು ಪುಂಡಿ ಪಂಡ ಮೊರಡಿ ಮಲ್ದಿನ ಪುಂಡಿಡು ಅಂತೆ ಪುಂಡಿ ಒಡೆದಿತ್ತದು ಬಂದಾಯ್ತ ಆಯ್ತ ಪುಂಡಿನಿ ಮಲ್ತಿತ್ತು ಪುಂಡಿನ ಅರೆಪುಡು ಪಾಕಗಿ ನಕ್ಕಡಿಗೆ ಪರಂಡು ಅರೆಪುಡು ಪಾಡ್ಕಂಡು ದಾರ ಪುಂಡಿ ಪುಂಡಿ ಬೊಚ್ಚಿನಿ ಅರೆಪುದ ಪುಂಡಿ ತಿನ್ಕಂಡು ಕಾಂಡೆ ಪನ್ನಿ ಬಕ ಕಾಂಡೆ ವಿಡಿಯೋ ಮಲ್ಪನ ಏತೆಂಕ್ ಮುಖ್ಯನ ವ್ಲಾಗ್ ದೊಟ್ಟುಗೆ ನಾ ಬೇಲೆಲ್ಲ ಅವರಂಡು ಕಾಂಡೆ ಸಾನಿಧ್ಯಾಗ ಟಿಫಿನ್ಗೆ ರೆಡಿ ಮಲ್ಪುನ ಅಂಚನೆ ತಿಂಡಿ ಮಲ್ಪುನ ಉಪ್ಪು ಮಲ್ಪುನ ಕೈಪ್ ಮಲ್ಪುನ ಚಹಾ ತಿಂಡಿ ಪೀರ್ ಬೆಚ್ಚ ಬಂದು ಮಾತಲ್ಲ ಎನ್ನ ಕೈ ಕಟ್ಟೊಂದು ಉಪ್ಪುನ ಆಯ್ತು ಎಡಿಟ್ಲ ನಿಗಲಂಟು ವ್ಲಾಗ್ ಶೇರ್ ಮಲ್ದೆ ಸಾನಿಧ್ಯಾಗ ಯಾನ್ ಅರೆಪು ದಡ್ಡೆ ಕಾಂಡೆ ಮಲ್ದಿಜಿ ಅಲೆಗ್ ಅಂತೆ ಲೇಟ್ ಅಂಡ ಅರೆಪು ಮಾತ ಮಲ್ತದ ಆನಾಗ ಐಕ್ ಅಲೆಗ್ ಯಾನ್ ಚಪಾತಿ ಇತ್ತು ದುಮ್ನಾನೆ ಬಯ್ಯಡು ಮಲ್ದಿನ ಐಕ್ ನೆಯ್ಯಿ ಬೊಕ ಸಕ್ಕರೆ ಪಾರ್ದು ರೋಸ್ಟ್ ಮಲ್ತದು ಕೊರ್ನಿಯಾನ ಅಲೆ ಮಸ್ತ್ ಇಷ್ಟ ಅಂಡ್ ಬೊಕ ಕೊಡೊಂಜಿ ಚಪಾತಿ ಇಲ್ಲ ಕೇಂಡ್ರಲು ಯಾನ್ ಇತ್ತೆ ಒಂಜಿ ಅವು ಒಂಜೆನ ಸುರುಕು ತಿನ್ಲ ಬೊಕ ಪೀರ್ ಪರ್ಲಂಡೆ ಅಂಚ ಅಲೆಗ್ ಚಪಾತಿನ ಮಲ್ತು ಕೊರ್ನಿಯಾನ ಇಂಚ ಮಲ್ತನ ಜೋಕ್ಲೆ ಲಾಯ್ಕ್ ಆಪುಂಡು ತಿನ್ನರೆಗ್ ದಾಯಪನ್ನಾಗ ಚಪಾತಿ ತೊಟ್ಟುಗು ನೆಯ್ಯಿತ ರುಚಿ ಬೊಕ ಐ ತೊಟ್ಟುಗು ಸಕ್ಕರೆ ಮಿಕ್ಸ್ ಆದಿತ್ತಂಡ ಜೋಕ್ಲೆಗ್ ಎಂಚಾಂಡಲ್ ಜೋಕ್ಲನ್ ತಿನ್ನೋಡೆ ಅಂಚ ಯಾನ್ ಅಲೆಗ್ ಚಪಾತಿದ ಮಲ್ತು ಕೊರಿಯೆ ಪಂಡ ಇತ್ತೆ ಪೊಂಡಿ ಬೇರೆ ದೀತಿನ ಪೊಂಡಿ ಬೇಯನ್ನುಂಡು ಅಂಚನೆ ಯಾನ್ ಇಕ್ಕೊಂಜಿ ಅರೆಪು ರೆಡಿ ಮಲ್ಪೊಡತ ಅಂದು ಅಂಚ ಅರೆಪುಲ್ನ ತಯಾರು ಮಲ್ತದು ಕನದೆ ಕಡೆದು ಅಂಚ ಅರೆಪು ದೊಟ್ಟುಗು ಈ ಒಂಜಿ ಪುಂಡಿ ನಿಜವಾದಲ ಒಂದೊಂಜಿ ಬಾರಿ ಲಾಯ್ಕದ ಒಂಜಿ ರುಚಿ ನಮ್ಮ ಹಿರಿಯಕ್ಕಲ್ನ ಬಾರಿ ಪರಾತದ ರೆಸಿಪಿಡ್ ಉಂದ್ಲ ಒಂಜಿ ಇಂದು ಪನೊಲಿ ಇತ್ತೆ ಈ ಒಂಜಿ ಪುಂಡಿಲೇನು ಮಾತ ನಾಲ್ ತುಂಡು ಮಲ್ತದು ಒಂದೇನು ಕೊದ್ದಿದಿನಂಚಿನ ಅರೆಪುಗು ಪಾಡ್ದೆ ಅರೆಪುದ ಅಡ್ಡೆದ ರೆಸಿಪಿ ನನವರ ನಿಗಲೊಟ್ಟಿಗೆ ಶೇರ್ ಮಲ್ಪೇನಿ ಕಾಂಡೆ ಗಡಿ ಬಿಡಿಟ್ಟು ಎಂಕಿ ರೆಸಿಪಿ ವಿಡಿಯೋ ಮಾತ ಮಲ್ಪರೆ ಎಂಕ ಆತಜಿ ಎಂಕ್ ಬೋಡಂಡ ನೆಕ್ಸ್ಟ್ ಏನು ಶೇರ್ ಮಲ್ಪೆ ನಿಗಲಿಕ್ ಅಂಚ ಸಾನಿಧ್ಯಾಗ ಒನಸ್ಗ್ಲ ಈ ಅರೆಪು ದಡ್ಡೆನೆ ಪಾಡ್ನಿ ಅನಲೆಗ್ ಏನಕ್ಕೆ ಪನ್ನ ಉಪ್ಪು ಅಂತೆ ಮುಗುಲರಿ ತಲ್ಕನ ಇತ್ತಂಡು ಅಲೆ ಬೊಕ ಬೊಡ್ಚಿಂದ ಎನ್ನಿಯಾನ ಅಂಚ ಸಾನಿಧ್ಯ ಇತ್ತೆ ಸ್ಕೂಲ್ಗೂ ರೆಡಿ ಆಯೋಳು ಸ್ಟಿಕ್ಕರ್ ದಿಯೋಳು ಅಲ್ಲೇನು ಮೇರು ಬುಡ್ದು ಬರ್ಪೇರು ಪನನಿತ್ತೇರಿ ನೀ ಕಾಣ್ಲಕ್ಕದು ಇನ್ನಿಲ್ಲ ಪುಂಡಿಯಾ ಇಂದು ಐಕ್ಯಾನ್ ಅರೆಪು ದಡ್ಡೆ ಮಲ್ತೀನಿ ಇತ್ತೆ ಸಾನಿಧ್ಯನ ಬುಡ್ದು ಬರೆ ಪೋಯರು ಅರೆಪು ದಡ್ಡೆ ನಮ್ಮ ತುಳುನಾಡದಗಲ್ನ ಸಾಂಪ್ರದಾಯಿಕ ತಿಂಡಿ ಚಾ ಮಲ್ಪೊಡು ಕೈ ಕೊಂಚೂರು ಬೆಚ್ಚಲಗ ಆಗಲು ಕಾಂಡೆ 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 ಕಾಂಡೆದ ಗಡಿ ಬಿಡಿಟ್ಟು ಇಮೇಟ್ ತೊಂದೂರುಡು ಒಂದು ತೊಂದೂರಿಗೆ ಎತ್ತದು ಐಟೆ ಸಾನಿಧ್ಯಾಗ ಚಪಾತಿನ ರೋಸ್ಟ್ ಮಲ್ತನಪ್ಪನಾಗ ಕುಕ್ಕರ್ ಸೈಡ್ ಇಡ್ತಾ ಹಾಕಿನಿ ಅಂಚನೆ ಎಂಕುಲಿತ್ತೆ ತಿಂಡಿ ತಿಂದ್ರೆ ಗುಲ್ದ ಇನಿತ ಸ್ಪೆಷಲ್ ಅರೆಪು ದಡ್ಡೆ ತಿಂದು ಬಂಜಿ ಗಟ್ಟಿ ಮಲ್ತಂದು ಐ ಬಕ್ಕ ಬಿದೈಡ್ ಬೇಲೆ ಸುರು ಮಲ್ದೆ ನಮ್ಮ ಬಂಜಿಗೆ ತಿನ್ಪಿನ ಮುಖ್ಯನ ಅಂಚನೆ ನಮ್ಮ ಜೂವಾಗ ಒಂಜಿ ವ್ಯಾಯಾಮ ಆಯ್ಲಕ್ಕನ ನಮ್ಮ ಬೇಲೆ ಪನ್ಪಿನ ಐಕ್ಯ ಮಲ್ಪುನು ಅಂಚನೆ ಪಿದೈಡ್ ನಿಗಲೆಗ್ ದಾದನ ಚೇಂಜಸ್ ತೋಜೊಂದು ಪೋ ಎಂಚಿನ ಅಂದು ಪನ್ಲೆ ದಾದನ್ನಾಗ ಪಿದೈಡ್ ನೀ ಮಾತ ಗೋಣಿಲೇನು ಪಾಡ್ದಿತ್ತ ಮರಿಯಲಗ್ ಮರಿಯಲಡ್ ಗೋಣಿ ಪಾಡ್ದಿಂದ ಆಯ್ಪನ್ನಾಗ ಬರ್ಸದ ನೀರು ಬೋರ್ದು ಕಿರೆಂಚಿ ಅದು ಪಿಚ್ಚಿ ಪಿಚ್ಚಿಂದು ನನ್ನ ಅವಳು ಒಂದು ಹಾಕೊಂಡು ಪೂರ ಪಾಮಾಜಿ ಪತ್ತುಂಡು ಮಾತ ಮಣ್ಣಕ್ಕೆ ಅಂಚ ಇತೊರ್ದು ಮೂಕು ಮುಸುಂದರಿ ಒಂದು ಇತ್ತಂಡು ಅಂಚ ಈ ಸಲ ಗೋಣಿ ಪಾಡ್ದು ಬುಡ್ನೇಟ್ ಒಂಜಿ ಪಜಿರ್ಲ ಆತ ಬೈದಜಿ ಬೊಕ ನಮಕ್ ಪಾಮಜಿಲ ಆತಜಿ ಒಂಜಿ ಗೋಣಿಡ ಒಂಜಿ ಹೆಲ್ಪ್ ಆಂಡ್ ಅಂಚ ಮಾತ ಗೋಣಿಲೆಲ್ಲ ಗೆತ್ತೆ ಅಂಚನೆ ಒಂತೆ ಬರೀ ಇಟ್ಟಿತ್ತಿನ ಪಜಿರ್ಲೇನು ಮಾತ ಕೆತ್ತಾರುಂಡು ಅಂಚ ಮಾತ ಪಜಿರ್ಲೇನು ಕೆತ್ತೀನಿ ಅಂಚ ಅರೆಗಲ ಅದಾಗ ನಮಗಂತೆ ಕ್ಲೀನಿಂಗ್ ಪೂರ ಮಲ್ಪೊಡ ಆಪುಂಡು ಅಲ್ಲಿ ಮಾತ ಕ್ಲೀನ್ ಉಪ್ಪುಂಡು ಅಂಚ ಮರಿಯಲಡಿನ ರಕ್ಕ ಆಪಿನಿ ಗಲೀಜಿ ಮಾತ ಜಾಸ್ತಿ ಆಪಿನಿ ಅಂಚ ಪರ್ಬಲಕ ಐತಲ್ ಬತ್ತಲು ಐತಲ ಒಂಜಿ ಪ್ರಿಪೇರಿಂಗ್ ಮಾತ ಆವಡು ಅಂಚ ಮಾತ ಬೇಲೆ ಇತ್ತೆ ಮಲ್ತನಲ್ಲ ಈ ಒಂಜಿ ಮಲ್ಲಿಗೆದ ಬೂರು ಬೋತುಂಡು ಈ ಮಲ್ಲಿಗೆದ ಬೂರುನು ಮಾತ ಸುಮಾರು ಗೆತ್ತೆನು ತೂವರೆ ಪೋನಾಗ ದಾಜೆ ಮೂಲು ಸುಮಾರು ಬೂರು ಆತುಂಟು ಬೂರುಡು ಹೂ ಆತಿದ್ದಿಲ್ಲ ಪುಷ್ಪವೇಣಿಗಲ್ಲಿ ಓನೆಟ್ಟು ಒಂಜಿ ಮಲ್ಲಿಗೆ ಎರಡು ಬೊಕ್ಕ
ಮಲ್ಲಿಗೆ ಆತಿ ಜಾಲದ ಕ್ಲೀನಿಂಗ್ ಮುಗಿಯುಂಡು ತುಲಿ ಜಾಲದ ಬೇಲೆ ಫುಲ್ ಜಾಲು ಕ್ಲೀನ್ ಮಾಡ್ತೀನಿ ಪರ್ಬಗ್ ಫುಲ್ ಗೋಣಿ ಮಾತ ಗೆತ್ತದು ಅಜ್ಜಿದ ಮಾತ ಗೆತ್ತದು ಪಿರೇಸದ ಮಾತ ದೀತನು ಜಾಲು ಮೊಕ್ಕಂತೆ ಮೂಲು ಲಿಂಬೆದ ಗಿಡ ಮಾತ ದಂಗದಿತ್ತು ನಾವೇನು ಮಾತ ಕಟ್ಟೋದು ಆಯ್ತಾ ಇದೇ ಪಜ್ಜಿದ ಮಾತ ಕೆಲವು ಗೆತ್ತಂಡು ಕೆಲವಂತೆ ಇದನ್ನು ಮಾತ ಬೆಲೆ ಮಾಡ್ಕೊಂಡು ಅವರನ್ನು ಸಾಕಾಪುಂಡು ಒಂದು ಒಂದು ಮಂಡೆಗೆ ಪಾಡೊಂದಿಂದ ಆಯ್ಪನ್ನಾಗ ದೊಂಬು ಜೋರು ದರ್ತೊಂದಿತ್ತಂಡು ಮಂಡೆಗೆ ಫುಲ್ ದೊಂಬು ದರ್ತ ನಡು ನೆತ್ತಿ ಬೆಚ್ಚ ಪೊಜ್ಜೊಂದಿತ್ತಂಡು ಆಯ್ಕೆ ಒಂದೇನು ಮಂಡೆ ಕಟ್ಟಿದ್ದೀನಿ ಅನಂತೆ ಬೇಲೆ ಅನೋಟ ಬೇಲೆ ಮಲ್ಪ ನನ್ನೆಲ್ಲ ಎತ್ಲ ಉಂಡು ಅಣ್ಣ ಪಿದೆದ ಬೇಲೆ ಇನಿಕ್ಕೆ ಯಾವ ಎಂದು ಮಕ್ಕಳ ಅಕ್ಕರ ಹಬ್ಬಜಿರ ದಿನ ಅಂಚ ಪಿದೆದ ಜಾಲದ ಬೇಲೆ ಅಂಡು ಎರಡ ಗೆತಂದತೆ ಮೀನು ಪಂಡೆ ಕುಮ್ಮೆದ್ದಿನ ಮೀನಿಂದ ಅಂಚನೆ ಇನ್ನು ಎರಡನೇ ಗೆತಂದು ಮೀನು ಅಂಚೆ ಇನ್ನಿತ ಮೀನು ಏನಾಗೆ ತೊಂಡೆ ಇನ್ನಿತ ಮೀನು ಹೆಂಚೋಣ ತೂಲೆ ಒಂದು ಸೂಪರ್ ಉಂಡು ಇನ್ನಿತ ಮೀನು ಲಾಯ್ಕೊಂಡು ಮಸ್ತ್ ಲಾಯ್ಕೊಂಡು ಒಂದ ಮರಣಿ ಯಾರಿಗೂ ನೆಡ್ದಿತ್ತೇನು ಮೀನು ಏತುಂಡು ತೂಪ ಇನ್ನೇನು 100 ರೂಪಾಯಿಗೆ 6 ಏತು ಮೀನು ಕೊಡ್ತಿರ್ತೂಲಿ ಮೀನು ಅವೇ 3 ಮೀನು ತಿಂಗು ತಿಂತುಲೆಗೆ ಅತಿ ಅವು ಮೀನು 3 ಮೀನು ಆಯ್ತು ಕಿಂಗಿನೇ ತಿಂಗುಂಡ ಏಬಾ ಮರಣಿಗೆ ತಂದೆ ಬಂಡತೆ ಅನ್ನ ಮೀನು ಹರ್ನ ಲಾಯ್ಕಿತ್ತಿಂದ ಆರಿಗೆ ಬೈಯಾಡು ಕಂತು ಕೊರಿಯರ್ ಅಂಚ ಅವು ದೊಮ್ಮುಗ ಅಂಚ ಆತಿನ್ಗೆ ಮೀನು ಇನ್ನಿತ ಮೀನು ಮಾತ್ರ ಭಾರಿ ಲಾಯ್ಕೊಂಡು ಬಂಗುಡೆಲ್ಲ ಲಾಯ್ಕಿತ್ತಲು ಆಂಡ ಇನ್ನಿ 3 ಮೀನಿಗೆ ತಂದು ಎಂಕೊಂಡು ಮರಣಿ ಬಂಗುಡೆಗೆ ತಂದು ತಂದು ಇನ್ನಿತ ಮಾತ್ರ ಬಂಗುಡೆ ಮಸ್ತ್ ಫ್ರೆಶ್ ಇತ್ತಲು ಅಂಚ 3 ಮೀನು 100ಕ್ಕೆ 11 ಕೊಡ್ತೀರ ರೈಟ್ ಒಂಜಿ ಮೀನು ಮಸ್ತ್ ಮಲ್ಲ ಉಂಟು ಲಾಯ್ಕೊಂಡು 3 ಮೀನನ್ನ ಸಾರು ಮಲ್ಪೋಡು ಬಂದು ಸಾರೆ ಮಲ್ಪುಗತೆ ಪೂರ 3 ಮೀನು ಸಾರಿ ನಿತ್ಯ ಮಧ್ಯಾಹ್ನ ಮಲ್ಪುಜಿ ಮೀನು ಸಾರಿ ಅನ್ನ ಮಧ್ಯಾಹ್ನ ಮಲ್ಪುಜಿ ಮಧ್ಯಾಹ್ನ ದೈಟ್ ಒನಸ್ ಮಲ್ಪುಗಂತೀರ ಅಂಚ ಇನಿ ಮಧ್ಯಾಹ್ನ ದೈಟ್ ಒನಸ್ ಸೆಕೆಕ್ ಲಾಯ್ಕ ಆಪುಂಡು ಮೀನು ತಿನ್ನಾಗ ಏತು ಖುಷಿ ಆಪುಂಡುಲೆ ಮೀನು ಮಲ್ಪನಲ್ಲ ಆತೆ ಖುಷಿ ಆಪುಂಡು ಎಂಕೆಂತು ಮೀನು ಮಲ್ಪರೆ ಮಲ್ಪುನ್ ಪಂಡ ಮಾರಿ ಇಷ್ಟ నేను ಪೂರ ಮಲ್ಸಾಂಡ ತುಲೆ ಮೀನು 100 ರೂಪಾಯಿದ ಮೀನು ಏರ್ಲ ನಂಬರ ಲಾಯ್ಕೊಂಡು ಮೀನು ಮಾತ್ರ 100 ರೂಪಾಯಿದ ಅಂಡಲ್ಲ ಹಂಚೈತೆ ಮೀನನ್ನು ಮಲ್ತಿಯೇ ನನ್ನ ಮೀನನ್ನು ಬೈಯಾಡು ಸಾರು ಮಲ್ಪರೆಗೆ ದಯಪನ್ನಾಗ ಒಂದು ಮತ್ತೆ ಮಧ್ಯಾಹ್ನದ ಇದು ಒಂಬುಡು ಬಿದೇಡು ಬೇಲೆ ಮಲ್ತಂಡ ಈ ಕಜ್ಜಿಪ್ಪು ಪಾಡು ಉಂಡ್ರೆ ಬಲ್ಲಿ ಅಲ್ಲೇ ಮಲ್ತದೆ ಇಲ್ಲ ದೈಟ್ ಒನಸ್ ಮಲ್ತಂಡ ಬೆಸ್ಟ್ ಎಂದು ಅಂಚ ಇಲ್ಲಿ ಮಧ್ಯಾಹ್ನದ ದೈ ಒನಸ್ ಇದು ಮೀನ್ದ ಕಜ್ಜಿಪ್ಪುನು ಸಾರುನು ಬೈಯಾಡು ಮಲ್ಪಂಡಿ ಫ್ರಿಡ್ಜ್ ಹಿಡಿಪಂತೆ ಉಪ್ಪು ಪಾಡ್ದು ದಿಬೋದು ಮೀನಿಗೆ ಉಪ್ಪು ಪಾಡ್ನೆಡ್ದು ಈ ಒಂಜಿ 3 ಮೀನು ಉಪ್ಪು ಲಾಯ್ಕ್ ಹೋಯ್ತು ಮುನ್ನಂಚಿನ ಮೀನಂತೆ ಫ್ರೆಶ್ ಆದಿಪ್ಪುಣ ಅದಕ್ಕೋಸ್ಕರ ದೊಂಬೆಂತು ಮಸ್ತ್ ಬಣ್ಣ ಮಸ್ತ್ ಚುಟೀಟುಂಡು 2-3 ದಿನ ದೊಂಬು ಇಜ್ಜಿಡ ಗಿಡಗಳು ಮಾತ ಬಾಡದೆ ಹೋಗ್ತದೆ ಫುಲ್ಲು ಗಿಡ ಮಾತ ನುಂಗುದೇ ಹೋತಲು ಪೂ ಗಿಡಕ್ಲಿಗೆ ಪೂ ಆವರೆಗೆ ದೊಂಬು ಮಸ್ತ್ ಅಗತ್ಯಗೆ ಈ ವರ್ಷದ ನೀರೇತು ಮುಖ್ಯನ ಸೂರ್ಯನ ಕಿರಣ ಪೂರ್ಣ ಮಾತ್ರೆಗೆ ಪೂ ಮಾತ ಆಪಿನ ಗಿಡಟು ಅಂಚ ಪೂ ಅವರೆಗೆ ಹೆಲ್ಪ್ ಆಪುನಂದ ಐತೆ ಮೈಯಗಂಡನೈತೆ ಗಿಡಕ್ಲೆ ಮಾತ ನೀರು ಬಿಡೋಡು ಮಸ್ತ್ ಬಾಡದು ಬೋತನು ಗಿಡಕ್ಕೂ ಮಾತ ನಮ್ಮ ಪನ್ಪ ದೊಂಬು ಇಂದು ನಿಜವಾಯಿನ ದಾದ ನಂಗೆ ಸೂರ್ಯನ ಕಿರಣ ಬೂರ್ಜಿಡ
ವಾಪೂಲ ಅರ್ಲುಜ್ಜಿಂದು ಪನ್ಪೆರ್ ಸೂರ್ಯನ ಕಿರಣಗ ಆತು ಒಂಜಿ ಪ್ರಾಮುಖ್ಯತೆ ಉಂಡು ಪ್ರತಿ ಒಂಜಿ ಜೀವರಾಶಿಗ್ಲ ಅಂಚನೆ ನಮಕ್ಲ ವಿಟಮಿನ್ ಇ ಮಾತ ತಿಕ್ಕೊನಿ ಸೂರ್ಯನ ಕಿರಣಡೆ ಅಂಚನೆ ಎನ್ನ ವಿಡಿಯೋನ ಸುರು ತೂಪಿನಗುಲು ಪಂದಾಂಡ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ತದು ಈ ವಿಡಿಯೋನ ವಾಚ್ ಮಲ್ಪಲೆ ಅನ್ಕೆ ನಂಬೆನಿಕಲ್ಡ ಇನಿ ಬಯ್ಯಡ್ ಒಂಜಿ ಪ್ರಕೃತಿದ ಪೊರ್ಲು ನಿಗುಲ್ತೊಲಿ ಒಂಜಿ ಪ್ರಕೃತಿದ ಪೊರ್ಲು ತೂವರೆಂಕ್ ನಿಜವಾದ ರಡ್ಡ್ ಕಂಡ್ಲ ಯಾವಂದ್ ಆತ್ ಶೋಕ್ ಇತ್ತೊಂದು ಇನ್ನಿತ ಒಂಜಿ ವ್ಯೂ ಬಯ್ಯದ ಸೂರ್ಯಾಸ್ತಾನಗ ಒಂಜಿ ಬಾನೊಡು ಮೂಡಿನಂಚಿನ ಬಣ್ಣೊಲು ವಾವ್ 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 ಸೂಪರ್ ಇಂದು ಪೊನ್ನಲು ಮಸ್ತ್ ಖುಷಿ ಆಂಡ್ ಐಕೋಸ್ಕರ ನಿಗೊಲೊಂಟ್ಲ ಶೇರ್ ಮಲ್ತೀನಿ ಅಂಚನೆ ಅನ್ ಪಗೆಲ್ಡಿ ಆನ್ ಮಲ್ದಿತ್ತಿನಂಚಿನ ಮೀನನ್ನು ಗೆತ್ತೆ ಫ್ರಿಜ್ ಹಿಡ್ದು ಸಾರು ಮಲ್ಪರೆಗ್ ಅಂಚ ಕೂಡ ಆರು ಕೂಡ 50 ರೂಪಾಯಿದ ಕಂತು ಕೊರಿಯರ್ ಒರಿದಿನಂಚಿನ ಮೀನನ್ನು ಅಂಚ ಒಂದಿನ ಆಜಿ ಮುರುಮೀನು ಫ್ರೈಕ್ ದೀತಾನ ಕಡೆರಿಗೆ ಆನ್ ಗ್ರೈಂಡರ್ ಪಾಡ್ನಿ ದಾಯಪನ್ನಾಗ ಮಿಕ್ಸಿಡ್ ಕಡೆ ಹೊಡ್ ಬಂದೆ ನೀನು ಮಿಕ್ಸಿ ಅಡಿಗೆ ಬಂದು ಆದಿತ್ತಂಡು ದಾಯಪನ್ನ ಆಯ್ತು ಒಂಜಿ ಏನನ ಸುಚ್ಚಿ ಅದಿತ್ತಂಡು ಅಂಚ ಅವೇನು ಸರಿ ಮಲ್ತಿರು ಮೇಲಿದ್ದೆ ಅಂಚೈತೆ ಸಾರ್ಗ್ ಗ್ರೈಂಡರ್ ಪಾಡ್ದೆ ಅವಳ ಕೂರು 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 ಐಕು ಬೊಲ್ಕ ನೀರು ಪಾಡ್ದು ಕಡೆರೆ ಪಾಡ್ದೆ ಐಕ್ ನೀರು ಪಾಡ್ಚಿನ ಲೋಡ್ ಜಾಸ್ತಿ ಆಪುಣ ಐಕೋಸ್ಕರ ಅನ್ನ ನೀರು ಪಾಡ್ದೆ ಸಣ್ಣ ಒಂದುಂಡಿತ್ತೆ ಹರಾಮಡ್ ಸಣ್ಣ ಹೊಡಿತೆ ಗಂಟೆ ಎಲ್ಲರೈನಿ ಅಂಚೈತೆ ಫ್ರೈಕ್ಲ ಐತೆ ಮುರು ಫ್ರೈಕ್ ಮಸಾಲಲ ಕಡೆಯಾನ ಮೇರು ರಿಪೇರಿ ಮಾಡ್ತೀರ ಬಂದಿದೆ ಅಂಚ ಸಾರು ಮುರುಮೀನ್ ಸಾರು ಬೊಕ್ಕ ಮುರುಮೀನ್ದ ಫ್ರೈ ವಾ ರೆಸಿಪಿಲ ನಾನು ಶೇರ್ ಮಲ್ತಂದಿಜ್ಜಿ ನೆರ್ದು ಮ್ಯಾನ್ ಮೀನ್ದ ರೆಸಿಪಿ ಶೇರ್ ಮಲ್ದೇನೆ ಈಗಲೇ ಗೊತ್ತುಂಡು ಅಂಚೆನಿ ಮಲ್ದೊಂದಿಜ್ಜಿ ಆನು ಅಂಚನೆ ಮೆಮೊರಿಲ ಲೋಡ್ ಆತನು ಇಂಕ್ ಅಪ್ಲೋಡ್ ಮಲ್ಪನ ವೀಡಿಯೋಲ ಅಪ್ಲೋಡ್ ಮಲ್ಪರ ಆತಿಜ್ಜಿನಿ ತಂದೆ ಬೇಲೆ ನಿಗಲ್ ತೂತಾರೆ ಅಂಚೈತೆ ಮೀನಿಗೆ ಮಸಾಲ ಪಾಡುವೆ ಅವು ಸಣ್ಣ ಅವಡು ಐಡು ಬೊಕ್ಕ ಅವೇನು ಗೆಪ್ಪು ಎಂದು ದಾದನ್ನಾಗ ಒಂಜಿ ಏನನ್ನಾಗ ಗ್ರೈಂಡರ್ಡ್ ನಮ್ಮ ಒವುಲ ಕಡೆರೆ ಪಾಡಿಯಡ ಲಾಯ್ಕ ಸಣ್ಣ ಆಪುಂಡು ಬೊಕ್ಕ ಪರಿಮಳ ಆಪುಂಡು ಮೀನ್ದ ಅವಡು ಕೋರ್ದ ರಸ ಅವಡು ಪರಿಮಳ ಆಪುಂಡು ಕಲ್ಲಡು ಸಣ್ಣ ಆಪಿನ ಅಂಚಾದು ನಾನು ಕಡೆನಾಗ ನೆಕ್ ಕೆಂಪು ಮುಂಚಿ ಬೊಕ್ಕ ಪುಳಿ ಉಪ್ಪು ಮಂಜಲ್ದ ಪಡಿ ಇದ್ರ ಬಗ್ಗೆ ಮಾತ ಪಾಡ್ದೆ ಶುಂಠಿಲ ಬೆಳ್ಳುಳ್ಳಿ ಪಾಡ್ದು ಜವ ಮಿಸ್ ಆದ ಬೋರ್ತು ನೀನು ಏಕಿತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪಾಡದ್ದು ಐದು ಬೊಕ್ಕ ಒಂಜಿ ತೆತ್ತಿಲ ಐಕ್ಯ ಪಾಡ್ದೆ ನೀ ಒಂಜಿ ತೆತ್ತಿ ಪಾಡ್ದು ಮೀನು ಮಸಾಲ ಮಲ್ಪುಗ ಬಂದು ಏನ ಪಂಡಲ್ಲ ಈ ಒಂಜಿ ಮಸಾಲ ತೆತ್ತಿ ಪಾಡ್ಚಿಡ ಹಾಕಿ ಬರ್ಪುಜಿ ಯಾ ಮೊರಣಿ ಮಲ್ದಿನ ತೂತೇನು ಎಂಕ್ ಏನನ ತೆತ್ತಿ ಪಾಡಂದ್ರೆ ಮಸಾಲದ ಎಂಕ್ ಟೇಸ್ಟ್ ರುಚಿ ಆದ ಆತಜಿ ಎಂಕ್ ಶುಂಠಿಲ ಬೆಳ್ಳುಳ್ಳಿಲ ಪಾಟುಂಡು ಬೆಳ್ಳುಳ್ಳಿ ಪಾಡಿಯೆ ಫ್ರೈತ ಮಸಾಲ ಕಡೆದಗಂತೆ ನನ್ನ ನೆಕ್ದಲ್ಲ ಪಾಡ್ರೆಜಿ ಉಪ್ಪು ಪುಳಿ ಖಾರ ಮಾತ ರೆಡಿ ಆತ ನೈಟ್ ಅಂಚ ಐತೆ ಮುರು ಮೀನನ್ನು ಸೈಡ್ ಇಂಚು ಸೀಲ್ ಮಲ್ತದು ಐತೆ ಒಂದಿನ ಫ್ರೈಕ್ ಮಸಾಲ ಪಾಡ್ದು ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆ ಒಡ್ಪೆಯಾನ ಅಂಚನೆ ಮೂಲು ಮೀನ್ದ ಸಾರ್ಲ ತಯಾರಾತ ನೆಕ್ ಮುರು ಮೀನಿನ ರಡ್ಡು ತುಂಡು ಮಲ್ತ ಪಾಡ್ದೆ ಅಂಚ ಈ ಒಂಜಿ ಮುರು ಮೀನನ್ನು ಐತೆ ಸ್ಲೋ ದೀದಿ ಅನ್ಕೊತ್ಪಾತು ಈ ಒಂಜಿ ಮೀನು ಸಾರನ್ನು ರೆಡಿ ಮಲ್ಪೆ ಮೊರು ಮೀನು ಯಾನು ಮೂಲು ಮುಕ್ಕಾಲು ಗಂಟೆ ಬೊಕ್ಕ ಫ್ರೈಕ್ ಪಾಡೋದಿಲ್ಲ ರವಾ ಫ್ರೈ ಮಲ್ತಂದಿಲ್ಲ ಯಾನು ಕೆಲವೇರು ಏನನ್ನಾಗ ಮುರು ಮೀನಿದ ಚೂಲಿಗೆ ಎಪ್ಪರಿಗೆ ಆಗ ಎಪ್ಪರನ್ನು ಗೊತ್ತುಜ್ಜಿ ಆಡ ಯಾನು ಮುರು ಮೀನದ ಚೂಲಿಗೆ ಎಪ್ಪುಜಿ ಎಂಗೆ ಇಷ್ಟ ಆಪುಜೋ ಮುರು ಮೀನಿದ ಚೂಲಿಗೆ ಎತ್ತದು ಫ್ರೈ ಮಲ್ಪೇರು ಕೆಲವೇರು ಯಾನು ಮುರು ಮೀನು ಚೂಲಿಗೆ ಎಪ್ಪುಜಿ ಎಂಗೆ ಅವು ನಿಜವಾದ್ಲ ಟೇಸ್ಟ್ ಮಸ್ತ್ ಇಷ್ಟ ಆಪುಡು ಅಂಚ ಈ ಒಂಜಿ ಮುರು ಮೀನು 4 ಮುರು ಮೀನನ್ನು ಫ್ರೈ ಮಲ್ತೀನಿ ಬೊಕ್ಕ ಅದರ ಅಡ್ಡದು ಇನ್ನು ಮನದಾನ ಇಂಕ ವನಸ್ಸು ಗುಪ್ಪಡು ಬಂದು ಮಧ್ಯಾಹ್ನಗ ಅಂಚ ಒಂದೇನು 2 ಸೈಡ್ಲ ಮೂತದು ಈ ಒಂಜಿ ಮುರು ಮೀನು ಫ್ರೈನ ತಯಾರಾಂಡು ಅಂಚೆ ಏನಿತ ವನಸ್ಸುಗು ಮುರು ಮೀನು ಸಾರು ಬೊಕ್ಕ ಮುರು ಮೀನ್ದ ಫ್ರೈ ಮುರು ಮೀನ್ ಸಾರು ಫ್ರೈ ರಡ್ಲ ರೆಡಿ ಆಂಡ್ ಮಧ್ಯಾಹ್ನ ತಿಂತು ಜಂಚಿತ್ತೆ ತಿಂತೀನಿ ಅಕ್ಕೆ ಹಾಕೊಂಗಲ್ಲ ಬಿಗ್ ಬಾಸ್ ಡಾಪೂಜಿ ಪನ್ಪಿನ ಪರ್ಸನ್ ಪಂಡ ಮಾನಸ ನಿಗಲೆಗೆ ಇಷ್ಟ ಆಪೂಜಿ ಪನ್ಲೆ ಕಮೆಂಟ್ ಅದೇ ಬಜ್ಜಿನ ರಕ್ಕ ಸೂಪರ್ ಉಂಟು ವೀಕ್ ಸೂಪರ್ ಉಂಟು ಟೇಸ್ಟ್ ಒಪ್ಪಡಿಗೆ ಹೆಂಚಾತ ನೀನು ಫ್ರೈ ಫ್ರೈ ಹೆಂಚಾತದ ಫ್ರೈ ಮಸಾಲ ಇಲ್ಲ ರೆಡಿ ಮಾಡ್ತೀನಿ ಮಸಾಲ ಅಂಗಡಿದ ಮಸಾಲ ಮಸಾಲ ಇಲ್ಲ ರೆಡಿ ಮಾಡ್ತೀನಿ ಮಸಾಲ ಲಾಯ್ಕ್ ಹಾಕ್ಬಿಟ್ಟು
ಅಂಗಡಿದ ಮಸಾಲಾಗೂ ಟೇಸ್ಟಿಂಗ್ ಪೌಡರ್ ಮಾಡಿದ್ರೆ ನಂಗೆ ತಿನ್ನಾಗ ಭಾರಿ ಟೇಸ್ಟ್ ಆಗ್ತದೆ ನನ್ನ ಹೆಲ್ತ್ಗೆ ಮಸ್ತ್ ಎಫೆಕ್ಟ್ ಉಂಟು 10 ರೂಪಾಯಿಗೆ ತೆಕ್ಕೊಂಡು ಮಸಾಲ ಎಲ್ಲ ಯೂಸ್ ಮಲ್ಪೊಚ್ಚಿ ಇಲ್ಲಡೆ ರೆಡಿ ಮಾಡ್ತಾ ಮಲ್ಪುಲಿ ಮತ್ತೆ ಟೇಸ್ಟ್ ಕಮ್ಮಿ ಆಗ್ಬಿಟ್ಟು ಅಂಡ್ ಇದಕ್ಕೆ ನ್ಯಾಚುರಲ್ ಆದಿತ್ತು ಅಂಚನೆ ಸಂಜೆ ವಿಡಿಯೋನ ಮುಗಿತಂದಲ್ಲ ವಿಡಿಯೋ ಸುರುದೂಪಿನಗಳನ್ನು ಸಬ್ಸ್ಕ್ರೈಬ್ ಮಲ್ಪೆ ಬರಡಿಸಿನ ಬೆಲ್ಲೈಕನ್ ಪ್ರೆಸ್ ಮಲ್ಪಲೆ ಅಂಚನೆ ವಿಡಿಯೋಗೆ ಒಂದು ಲೈಕ್ ಶೇರ್ ಕಮೆಂಟ್ ಮಲ್ಪಲೆ ಕೆಲವೇದಿಗೆ ನನ್ನ ಮೆತ್ತಲೆಂಜಿ ಸಪೋರ್ಟ್ ಮಲ್ಪಲೆ ವಿಡಿಯೋ ತೂ ಸಪೋರ್ಟ್ ಮಲ್ತಿನ ಮಾತಿರೆಗ್ಲ ಸೊಲ್ಮೆಲ್ಲ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕೋದು ಮುಟ್ಟ ಮಾತಿರೆಗ್ಲ ಟೇಕ್ ಕೇರ್ ಬೈ ಬೈ